ಜೋಕುಲು ಬತ್ತ ಶಾಲೆ ಹಿಡ್ದು ಅಂಗಿಲ್ಲದಪ್ಪ ನಿಮ್ಮೆ ಐಸ್ ಕ್ರೀಮ್ ಬರ್ತದೆ ಐಸ್ ಕ್ರೀಮ್ ಎಂಕಿಜ್ಜಮೆ ಒಕ್ಕರು ರಡ್ಡೆ ಬರ್ತದೆ ಮೊನ್ನ ಎನ್ನ ಕಸಿನ್ನ ಅಲ್ಲಿಗೆ ಮ್ಯಾರೇಜಿಗೆ ಪೋಯರಕ್ಕೆ ಪಂಡದು ಆರ್ನಮೆಂಟ್ಸ್ಗೆ ಬೈ ಒಂದು ಮಲ್ಲ ಲಾಂಗ್ ಇತ್ತು ನಾಂಡ ಮಿತ್ತು ಬಡ್ಚ ಕರಿಮಣಿ ಅವು ಮೊಲ ಎಲ್ಲಂಜಿ ಫುಲ್ಲು ಮೊಲೆ ನನ್ನ ಎದುಗೊಂಡ್ರೆ ಕೂಡ ಯಾನ್ ಪೋಪಿನಿ ದುಂಬು ಲಂಚೆನೆ ಮೊಲೆನು ಬಿಟ್ರೆ ಯಾನ್ ಪೋಪಿನಿ ಪತುನಲ್ಲ ಮೋಲ ಅಮಸರಡೆ ಬರ್ಪಿನಿ ಅಮಸರಡೆ ಬರ್ಪಿನಿ ಅಲ್ಲ ಇತ್ತೆ ಕೂಡ ನಂಜಲೆರಿಗೊಂಜಿ ರಡ್ಡು ಪಾತ್ರೆ ಪನ್ಪೇನು ಮೇಯ್ನ್ ನಂಜಲೆರಿಗೆ ಎಂಗೆ ಏತೆಡ್ಡೆ ಬೇಕು ರಂಚಿನ ಕೆಲವು ಕುರೆ ನಂಜಿ ದಕ್ಲೊಂದು ಪೇರಿಗೆ ಅಂಚ ಆ ಕುರೆ ನಂಜಿ ದಕ್ಲೆ ಪನ್ಪಿನಿ ಹೆಚ್ಚವ ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್. ಇನಿ ಕೂಡ ಈ ವ್ಲಾಗ್ ಮಂತಂದಿರಲೆ ಇನಿ ಪಂಡ ಮಸ್ತ್ ಸಮಯದ ಬಕ್ಕ ಎನ್ನ ಕಸಿನ್ ನಿಕುಲು ತೂದು ಪರ ಆಲ್ರೆಡಿ ರಡ್ಡು ಮೂಜಿ ವೀಡಿಯೋ ಇಡಲ್ಲಲು ಅಂಚ ಅಲ್ಲಿಗಿನಿ ರಜೆಗೆ ಮಕರ ಸಂಕ್ರಾಂತಿದ ಉಂದೇತ ಪ್ರಯುಕ್ತ ಅದು ಅಂಚದ ಆಲಿ ನೀ ಬರೋದಿಲ್ಲಲು ಕಾಲ್ ಮಲ್ದಲ್ಲೇ ಕಡೆ ಬರ್ಪ ಬಂಡದು ನಾನೆಲ್ಲ ಬೈಜಲ್ಲಿತ್ತೆ ತೂಕದ ಅದ ಏತು ಗಂಟೆ ಬತ್ತಲ್ದೋಜೋಡು ಕುದುರೆ ಅಲ್ಲ ಬತ್ತಲ್ಲಿ ಮುಲ್ದಾದ ಬತ್ತದ ಬೈದಲ್ಲಿದೆ ದಾದ ಬಲ ಬುಲೆ ಬಲ ಎಂಕಲೊಂಜಿ ಎನ್ನೊಂಜಿ ಸಬ್ಸ್ಕ್ರೈಬರ್ ಇತ್ತೀರು ಆರು ಎನ್ನೊಂಜಿ ವೀಡಿಯೋ ಪಂದಿತ್ತೀರು ದೇವರನ ಜಾಗೆ ಆ ಪ್ಲೇಸ್ ಪಾಡ್ರ ಬಲ್ಲಿ ಅಂಚ ಅಲ್ಪಾಡ್ದು ಆ ಮಂಟಪ ನಿತ್ತೆ ಒಂಜಿ ಕಲಶ ನೀರು ಪೂರ ತಲ್ತದು ಬೇತೆ ಕಡೆ ದಿಯೇರಂಡು ಅಂಚ ಒಂಜಿ ನಿಕ್ಲೆಗೆ ತೂನಗ ವೀಡಿಯೋಡು ಬ್ಲ್ಯಾಂಕ್ ತೋಜಿದುಪ್ಪು ಸೊ ಆರು ಪನ್ನೆಟಾಂಡು ಎಂಕುಲು ಇಲ್ಲೋಕೆಲ್ ದೀನ ಇಲ್ಲೋಕೆಲ್ ಮನ್ಪುನಾಗ ಬಟ್ರೆ ಬಂತೀನಿ ಐಟ್ ಒಂಜಿ ಇಂಚಿನ ಕಡೆ ದೀಲೆಂದು ಅಂಡ ಆರು ಎನ್ನೊಂಜಿ ಸಬ್ಸ್ಕ್ರೈಬರ್ ಆರ್ಲ ಒಂಜಿ ಬ್ರಾಂದಿ ಅಂಚ ಆರು ಪಂಡಿರ ಅವು ದೀತಿನ ಜಾಗೆ ತಪ್ಪದೊಂದು ತುಲೆ ಪಿರವಡು ತೋಜುನತ್ತೆ ನಿಕ್ಲೆ ಮಂಟಪ ಅಂಚ ನನ್ನ ಬೇರೆ ಕಡೆ ಕಂಚಿಗೆ ಶಿಫ್ಟ್ ಮನ್ಪೆರಂಡು ದೇವರ ನೀರು ಪೂರ ತಲ್ತದು ಅಂಚ ಎಂಕ್ ಭಾರಿ ಖುಷಿಂದ ಮೊಲ್ಲ ಬತ್ತಲ್ಲ ನನ್ನ ಕಸಿನ್ಲ ಬತ್ತಲ್ಲ ಭಾರಿ ಸಮಯ ಹಿಡ್ದು ಬಕ್ಕ ಆಗಮನಾತನ ಮೊಲ್ಲ ಕುದುರೆನ ದಾದ ಬತ್ತಂದ ತಿಂದೆವು ದಾದ ತುಕ ಮೋಲ್ ದಾದನೊಂದು ಆಡ ಒಂದು ಬೈದಲ್ಗೆ ತುಕ ದಾದ ಅಂದು ಮೋಲು ದುಂಬುಲ ಅಂಚೆನೆ ಅದನ್ನೊಂದು ಪತ್ತೊಂದು ಬರ್ಪಲ್ ತುಕ ಮೋಕೇಡು ಪತ್ತೊಂದು ಬೈದಲ್ಗೆ ತುಕ ಅಲ್ಲೇ ಬಪ್ಪಂಗಾಯಿ ಪತ್ತೊಂದು ಬೈದಲ್ ಅಲ್ಲ ಇಲ್ಲಡಾತಿನಗೆ ಕಸಿ ಬಪ್ಪಂಗ ಅಲ್ಲೇ ಕಸಿ ಬಪ್ಪಂಗಾಯಿ ಬೈದು ನೆಂಕ್ ನೆತ್ತ ಜ್ಯೂಸ್ ಎಲ್ಲ ಮನ್ಪೊಡತ್ತ ಜ್ಯೂಸ್ ಹತ್ತು ರಡ್ಡು ದಿನ ಇದಿಲ್ಲ ಪರಂದರೆ ದೀವೊಡಿಗೆ ಪರಂದರೆ ದೀದ ಹಿಡ್ದ ಕೊಂತೆ ಜ್ಯೂಸ್ ಮಂತದ ಕೊಂತೆ ಕಾಂಡೆ ಐಕ್ ಪೆಪ್ಪರ್ ಪೌಡರ್ ಪೂರ ಪಾಡ್ದು ಚಾಟ್ ಮಸಾಲ ಪಾಡ್ದು ತಿನ್ನೋಡು ಬಾರಿ ಶೋಕಾಪು ಅಂಗಡಿ ಇದ್ದು ರಾಜೇಶ್ ಪತ್ತೊಂದು ಬೈದಿನಿ ಅವೇ ನಾನು ಬಿತ್ತು ಮಂತದ್ದು ಮೋಜಿ ತಿಂಗಳು ತಯ್ಯಾದು ಅಲ್ಲ ಅನ್ನ ಕಣ್ಣಾನಿ ಬತ್ತೊಂದು ಬೈದಿನ್ಗೆ ಏತು ಮೋಕೇಡು ಅನ್ಬಲ್ಲ ಕಣ್ಣಾನಿ ಬತ್ತೊಂದು ಐದು ಹೇಳತಕ್ಕ ಐದು ದಯವಂತದ್ದು ಎಂಕ್ ಈತು ಅಲ್ಲ ಅದನ್ನು ಆವಲ್ಲಿ ಒಂಜಿ ಇಲ್ಲ ಎಂಕ್ ಈ ಫ್ಲಾಟ್ ಒಂಜಿ ನಡ್ಪುಲ್ಲ ಕಲೇಜ್ ಎನ್ನ ಕಾಲಿ ಒಂಜಿ ನಡ್ಸರಿ ಮಲ್ಲ ಇಂಡಿಪೆಂಡೆಂಟ್ ಇಲ್ಲ ಅಂಚದಿ ಮೊಲ್ಲೆಗೆ ಒಂಜಿ ಆರಾಮ್ಸೆ ಪಿರಾಡು ಅನ್ಪುಲಿ ತೂಕ ಒಂಜಿ ದೇವರೆತ್ತನ ಜೋಕುಲು ಮಲ್ಲನ ಒಂಜಿ ಎಂಕ್ ಇಂಡಿಪೆಂಡೆಂಟ್ ಇಲ್ಲಡು ಕುಲ್ಲರ ಭಾರಿ ಆಸೆ ಅಂದ್ ಮೊಕ್ಕಲ ಹುಲ್ಲ ಇಂಡಿಪೆಂಡೆಂಟ್ ಇಲ್ಲ ಅಣ್ಣ ಮೊಲ್ಲೆಗೆ ಅಟ್ಲೀಸ್ಟ್ ಒಂಜಿ ಪಿರಾಡು ಒಂಜಿ ಜಾಗೆ ಉಂಡು ಇಂಡಿಪೆಂಡೆಂಟ್ ಇಲ್ಲಿತ್ತು ನನ್ನ ನಮ್ಗೆ ಬೋಡ ಎಲ್ಲಕ್ಕ ದೈ ನಡೋಲಿ ಒಂದು ಫ್ಲಾಟೆಡ್ ಅಣ್ಣ ಖಾಲಿ ನರ್ಸರಿ ಪೂತ ದೈ ಮಾತ್ರ ನಡ್ರಾಪಿನಿ ಟ್ಯಾರೆಸ್ ಇತ್ತು ನಾನು ಒಂದು ಮನ್ಪುಲಿ ಒಂದು ಅಪಾರ್ಟ್ಮೆಂಟ್ ಅತ್ತ ಸೊ ಎಂಕ್ಲೆಗೆ ಮಿತ್ತು ಟ್ಯಾರೆಸ್ ಪುರ ಒಂದು ಮನ್ಪುಲಕ ಇಜ್ಜಿ ಸೊ ಎನ್ನ ಮೋಲ್ ಬರ್ತದೆ ಎಂಕ ಒಂಜಿ ಭಾರಿ ಖುಷಿ ಅಣ್ಣ ಇಜ್ಜಿ ನಾನು ಒಂಜಿ ಉರು ಇತ್ತು ನನ್ನ ಹೆಂಗಲ್ಲ ಕತೆ ಸ್ಟಾರ್ಟ್ ಆಗ್ಬೋದು ಅಂಚ ಪೋಯತ್ತ ಮಾರ್ಕೆಟ್ ಪೋಯತ್ತ ಮೊಲೆ ನನ್ನ ಎದುಗೊಂಡ್ರೆ ಕೂಡ ಯಾನ್ ಪೋಪಿನಿ ದುಂಬು ಲಂಚೆನೆ ಮೊಲೆನು ಬಿಟ್ರೆ ಯಾನ್ ಪೋಪಿನಿ ಏನನ್ ಬಿಟ್ರೆ ಮೋಲ್ ಬತ್ತಿ ಇನ್ನೊಂದೆ ಗಾಡಿ ಅಂಚಿರುಂಡ ವಾಚ್ಮ್ಯಾನ್ ಅಲ್ಲಿ ದಾದಾನ್ ಅಂಚಿನ ಅಲ್ಪ ಎನ್ನ ವಾಚ್ಮ್ಯಾನ್ ತೆಂಗಲ ಫ್ಲಾಟ್ದ ವಾಚ್ಮ್ಯಾನ್ ಅಂಚಿನ ಎಂದ ಮೂಲ ಕತ್ತಲ ಎತ್ತಲ್ಲ ತೋಜಿನ ಈ ಅಲ್ಪ ಗಾಡಿ ಸ್ಟಾರ್ಟ್ ಮಾಡ್ಕೊನೆ ನೆಟ್ಟಿ ಪರ್ಸದ್ ನಿಪ್ಪೇನು ಬರ್ಪೇನು ಅಂಚಿ ಉಂಟು ಇತ್ತೆ ಎಂಕುಲು ನೆಟ್ಟೆ ಹಿಡ್ದು ಒಂಜಿ ಮಾರ್ಕೆಟ್ ಪೋಪಿನಿ ಮೊಲೆನ್ ಪತ್ತೊಂದು ಯಾನೊಂಜಿ ತರಕಿನಿ ಬೊದುಲ್ಪ ಎಣ್ಣೆ ಬಾರ್ದು ತುಲೆಗೆ ಕುಜಲ್ಪುರ ಮೆಸ್ಸಿ ಅಲ್ಲಿ ಪತ್ತುನಲ್ಲ ಮೋಲ ಅಮಸರಡೆ ಬರ್ಪಿನಿ ಅಲ್ಲ ಇತ್ತೆ ಕೂಡ ಪೋಂದಲ್ಲ ಅಲ್ಲಿಗೆ ಒಂಜಿ ಮ್ಯಾರೇಜಿಗೆ ಪೈರೊಂಡಿಗೆ ಅಂಚೆ ಇನಿ ಬೈದಲ್ಲ ಯಾಂಗ ಬರೋಲ್ಲ ಮಿತ್ತು ಬರ್ಪ ಅಲ್ಪಡ್ದು ಒಟ್ಟಿಗೆ ಪೋಯಿ ಅಂಚಿರ ಆ ಸೈಡ್ ಆಗಿ ತೂಲ ಮೋಲು ಪಿಂಕ್ ನನಗೆ ತೂತಿಲ್ಲ ಕನೆ ಪಿದಾಡಿ ಅಲ್ಲ ಬರ್ಪ ಎನ್ನ ಕಸಿನ್ನ ಅಲ್ಲಿಗೆ ಮ್ಯಾರೇಜಿಗೆ ಪೋಯರಕ್ಕೆ ಪಂಡದು ಆರ್ನಮೆಂಟ್ಸ್ಗೆ ಬೈದಲ್ಲ ಸೊ ಅಕ್ಕಲ ಇಲ್ಲಾಗ ಬೈದೆ ಅಂಕಲು ಮುಲ್ಪ ಆರ್ನಮೆಂಟ್ಸ್ ರೆಂಟ್ ಕೊರ್ಪೇರಿಗೆ ಮಕ್ಕಳು ಸೊ ಯಾನ್ ನಿಕ್ಲಿಗೆ ಬ್ಯಾಕ್ ಕ್ಯಾಮರಾ ಪಾಡ್ದು ತೂಪ ತುಲೆ ಓ ಪೂರ ಆರ್ನಮೆಂಟ್ಸ್ ಉಂಡು ಪಂಡದು ರೆಡಿ ಆಯಲ್ಲ ಒಂದು ಮಲ್ಲ ಲಾಂಗ್ ಇತ್ತು ನಾಂಡ ಮಿತ್ತು ಬಡ್ಚ ಕರಿಮಣಿ ಅವು ಉದ್ದದ ಪಾಡುವ ನೀ
ಅಪ್ಪಗಣ್ಣ ಒಂದು ಓಕೆ ನಂದು ಬಕ್ಕ ಎಲ್ಲಿಯ ನೆಕ್ಲೆಸ್ ಉಂಡ ಬಕ್ಕ ಒಂದು ಪಾಡೋಣ ಕೈಕ್ ಅದೊಂದುಂಡು ಎಂಕ್ಲ ಎಲ್ಲಂಜಿ ಮದ್ನಾಲ್ ಅಲ್ಲ ನಿನ್ನ ಏರ್ನ ಹಸ್ಬೆಂಡ್ ಅದ ಹಸ್ಬೆಂಡ್ನ ಮೆಗ್ದಿನ ಮಗಲ್ನ ಮ್ಯಾರೇಜ್ ಅಂಚೆ ಮೂಲು ಎಲ್ಲಂಜಿ ಮದ್ಮಲ್ಲಕನೆ ಪಿದಾರ್ದು ಪೋಯರೆಗೆ ಸೊ ಮುಲ್ಪ ಆರ್ನಮೆಂಟ್ಸ್ ರೆಂಟ್ದ ಅಡೆಗೆ ಬೈದೀನಿ ಸ್ಟೋನ್ ಉಂಡತ ಇತ್ತೆ ಒಂದು ಪೂರ ಇಂಚಿನ ಪೂರ ರೆಂಟ್ದ ಬತ್ತಿರಕ್ಕ ಗೋಲ್ಡ್ಗೆ ವ್ಯಾಲಿ ಹೆಜ್ಜನಿಲ್ಲ ಕಾದಲ್ ಬಣ್ಣ ಗೋಲ್ಡ್ ಎಲ್ಲ ಎಡ್ಡೆ ಉಂಡು ಡಿಸೈನು ಎಡ್ಡೆ ಉಂಡು ಸ್ಟೋನ್ ಉಂಡದ ಶೂಪ್ ಉಂಡು ಡಿಸೈನ್ ಒಂದು ಬ್ರೈಡಲ್ ಸೆಟ್ ಗಂಡ 1500 ಪನ್ನೊಂದುಲ್ಲೇರು ಮೂರು ಮಸ್ತ್ ಆರ್ನಮೆಂಟ್ಸ್ ಉಂಡು ತುಲ್ಲೆ ಡಿಸೈನ್ಸ್ ಎಡೆಡ್ಡೆ ಡಿಸೈನ್ಸ್ ಉಂಡು ಇಂದಾಲೆ ಯಾನ್ಕೋ ಕೊರ್ನೀರು ಅತಿ ಮೀನ್ಕೋ ಕೊರ್ನಿ ಮುಂದಾಲೆ ಐಟಮ್ ಡಬ್ಬಿಡುಂಡು ಇದು ಡಿಸೈನ್ ಒಂದು ಮುಂದಲ್ಲತ ಅಪ್ಪ ಬ್ಯಾಗ್ ಹಿಡ್ಕೊಳ್ಳಪ್ಪ ನೂಲು ಶೂ ಒಂದಿಟ್ಟನ್ನದೆ ಬ್ಯಾಗ್ ಹಿಡ್ಕೊಳ್ಳಿ ಬ್ಯಾಗ್ ಉಲ್ಟ ಮೊಲ ಎಲ್ಲಂಜಿ ಫುಲ್ಲು ಮೊಲೆ ನನ್ನ ರಿಯಲ್ ಗೋಲ್ಡ್ ಬಂಡದು ಮೊಲೆ ನಲ್ಪ ಕಿಡ್ನಾಪ್ ಮಂತ್ ಜಡೆ ಅವು ಬಕ್ಕ ರಾಜೇಶ್ ದುಬೈ ಹಿಡ್ದು ಬಲ್ತನವ್ರು ಇರದ ಎಡ್ಡದೋಜು ಶೋಕು ಆಂಡ ಕಿವಿತ ರಡ್ಡುಂಡದ ಪೂದ್ ಬರ್ತೇನು ಈ ಒಂಜಿ ವೇಷಡ್ ಇಲ್ಲದ ಡ್ರೆಸ್ ರೀ ಎಂಕಲ ಎಲ್ಲದ ಕೈತಂಡು ಒಂಜಿ ಸೂಪರ್ ಮಾರ್ಕೆಟ್ ಉಂಡು ಸೊ ಏನು ಒಂಜಿ ಕ್ರೀಮ್ ಎಲ್ಲ ಖಾಲಿ ಅದಿರ್ತೇನೆ ಕ್ರೀಮ್ ಪೂರ ಪತ್ತೊಂದು ಬರ್ತೇನೆ ಅಲ್ಪ ಪೂದು ಮತ್ತು ದಾಲ್ ಗಂಟೆ ಈ ಪಂಡ ಮಕರ ಸಂಕ್ರಮಣ ಅಂಚದು ಎನ್ನ ಹಸ್ಬೆಂಡ್ ಎಂಕ್ ರಿಮೈಂಡ್ ಮಂತಿನ ಇಟ್ಟು ಕಾಲ್ ಮಂತ್ ಪಂಡೇರು ಈ ಮಕರ ಸಂಕ್ರಮಣ ಮಾರ ಇದ್ದಿ ನಾನ್ ವೆಜ್ ಮನ್ಪೋಚಿಂది ಯಾನ್ ಇಜ್ಜಿ ನಾನು ಆರು ಪನ್ಪುನತ್ತನಾಂಡ ಎಂಕಲ ನೆನಪೇಜಿ ಮಂಡೆಡೆ ಇಜ್ಜಿ ಇಜ್ಜಿ ನಾನು ಚಿಕನ್ ಕಂಡ್ರೆ ಪೋತ್ವೆ ನನ್ನೊಟ್ಟಿಗೆ ಅಲ್ಲ ಎನ್ನ ಕಸಿನ್ ಪೋಯಲ್ಲ ಅಲ್ಪಾಡ್ದೆ ಅಂಚ ಯಾನ್ ಅಲ್ಪ ಚಿಕನ್ ಕನ್ಪಿನೆಟ್ ಇತ್ತೆ ಬಕಾರ ಪಂಡಿರಿ ನಿಮ್ಮ ಮಕರ ಸಂಕ್ರಮಣ ಅಂಚ ಯಾನಿನಿ ತರಕಾರಿ ದಾಲ್ ಮಿನಿ ಮನ್ಪೊಡ್ದಲ್ಲ ಎಲ್ಲ ಮಿನಿ ಚಿಕನ್ ಮಂತನಾಂಡು ಅಂಚ ಯಾನು ಅಲ್ಪ ಆರ್ನಮೆಂಟ್ಸ್ ಎನ್ನೊಂಜಿ ಒಂದು ಜುಮ್ಕಿ ಕೊನೋದು ಇತ್ತಲ್ಲ ಅಲ್ಲಿಗೆ ಸಾರಿಗೆ ಪಾಡ್ರೆ ಅಂತ ಬಕ್ಕ ಅಲ್ಪ ಆರ್ನಮೆಂಟ್ಸ್ ಅಲ್ಪ ಬಾರಿ ಶೋಕದ ಆರ್ನಮೆಂಟ್ಸ್ ಇತ್ತು ನೈಟ್ ಇಂಚ ಬೀಡ್ಸ್ ಬರ್ತದೆ ಅವೇನು ತೆತ್ತೊಂಡಲ್ಲ ಅಲ್ಲು ಇದು ಎಲ್ಲಂಜಿ ಫುಲ್ ಮದ್ಮಲ್ಲಕನೆ ರೈಸ್ ಅಲ್ದು ಹೋಜೋಡ ಅಲ್ಲಿ ಅಂಚ ಯಾನು ತುಲೆ ಎಲ್ಲಿಯ ಮಟ್ಟದ ಒಂಜಿ ಪರ್ಚೇಸ್ ಮಾಡ್ತೆ ನಾನು ಪಾಂಡ್ಸ್ ಬ್ಯೂಟಿ ಯಾನು ಪಾಂಡ್ಸ್ ದೇತವನ್ನು ಪೌಡರ್ಲ ಒಂತೆತ್ತನು ಬಕ್ಕ ಇನ್ನು ಕ್ರೀಮ್ ಏನು ಪಾಡುನು ಖಾಲಿ ಮೂನಿಗೆ ಪಾಂಡ್ಸ್ ಕ್ರೀಮ್ ಪಾಡುನು ಬಕ್ಕ ಒಂದು ಯಾನು ದೊಂಬುಗು ಜಾಸ್ತಿ ಪೋನುಪ್ಪೆ ಸೊ ಯಾನು ಅಲ್ಪ ಐಕೋಸ್ಕರ ಟ್ಯಾನ್ ಪೈರ್ಗೋಸ್ಕರ ಫೇಸ್ ವಾಶ್ ದೇತೊಂಡೇನು ಬಕ್ಕ ಇತ್ತೆ ಒಂದು ದಾಲ್ ಮನ್ಪೊಡು ಕಜ್ಬು ಮಿನಿ ಬಕ್ಕ ಮಿಕ್ಸ್ಚರ್ ಏನು ಟೈಮ್ ಪಾಸ್ಗಂತೆ ಮಿಕ್ಸ್ಚರ್ ತೊಂಡೈತೆ ನಾನು ಎಂತ ಇನಿ ಇಲ್ಲಡೆ ಇಲ್ಲೇನು ಅಂತ ಬಕ್ಕ ಒಂದು ಒಂಜಿ ಬರ್ಪುಣದ ಐಕಲೈಡಿ ಸ್ವೀಟ್ ಬದ ಒಂಜಿದೆ ತೊಂಡೆ ಅಂಚ ಒಂದು ಯಾನು ಕೊಡ್ದಿತ್ತೆ ಅಲ್ಲಿಗೆ ಜುಮ್ಕಿ ಸೆಟ್ ಅಲ್ಲಿಗೆ ಅಲ್ಲಿ ಅಲ್ಪದೇ ತೊಂಡಲು ಅಂಚದು ಆರ್ನಮೆಂಟ್ಸ್ ಬೇತದೆ ತೊಂಡಲು ಅಂಚದು ಒಂದು ಪಿರಾನೆ ಕೊರಿಯಲ್ಲ ಅಲ್ಲಿ ಅಂಚ ಜೋಕ್ಲು ಬತ್ತ ಶಾಲೆ ಹಿಡ್ದು ಹಂಗಿಲ್ಲದಪ್ಪ ನಿಮ್ಮೆ ಐಸ್ ಕ್ರೀಮ್ ಬರ್ತದೆ ಐಸ್ ಕ್ರೀಮ್ ಹೆಂಗಿದ್ದಮೆ ಒಕ್ಕರು ರಟ್ಟೆ ಬರ್ತದೆ ಕೊರ್ಪುದೆ ಬಿಜ್ಜೋರಿ ನಿಂಗೊಂದುಲ್ಲೆ ಮಲ್ಲಮಗೆ ಕೊರ್ಪುಜೆ ಇದ್ದಮೆ ಹಾಂ ಪೂರ ತೂಲಗೆ ರಡ್ಡೆ ಆಡೋದು ಬೈದಿರಿ ಎಂಕಲ ಇಷ್ಟ ಐಸ್ ಕ್ರೀಮ್ ರಡ್ಡೆ ಬಂದೊಂದು ಬೈದಿರಿ ಅಂಚ ಜೋಕ್ಲಿದ್ದ ಸ್ಯಾಟರ್ಡೇ ನೀ ನಿಜವಾದ ರಜೆ ಆತ ಬಾಕಿದ ಶಾಲೆಗೆ ಪೂರ ರಜೆ ಉಂಡು ಮೇ ಹಾಂ ನಿಗ್ಲದನ್ನ ರಜೆ ಇಜ್ಜಿ ಇನ್ನು ಮಕರ ಸಂಕ್ರಮಣ ಅದು ಹೆಚ್ಚಿನ ಸ್ಕೂಲಿಗೆ ಪೂರ ರಜೆ ಉಂಡು ಬೇಗ ಏಪಲ ಸ್ಪೆಷಲ್ ಕ್ಲಾಸ್ ಉಪ್ಪು ಇಲ್ಲೇ ಇದು ಇನ್ನೀ ಬೇಗ ಬರ್ತೆ 12 ಗಂಟೆಗೆ ಅಣ್ಣ ಇನ್ನೀ ಸ್ಕೂಲು ಹೆಚ್ಚಿನ ಸ್ಕೂಲು ಪೂರ ರಜೆ ಅದಮ್ಮೆ ನಿಕ್ಕದ ಬೇಗ ಬರ್ತೇನೆ ನೀ ಓಕೆ ನಾನು ಒಂದು ಇನಿ ತರಕಾರಿ ಮಂತದೇನು ತರಕಾರಿ ಕಜಿಪುಡು ವನಸ್ ಮಂಪುದು ಎಲ್ಲ ಚಿಕನ್ ಅನ್ಪುಗ ಆವತ್ತಾ ಓಕೆ ಆಯ್ತಾ
ಇನಿ ಸ್ಯಾಟರ್ಡೇ ಅಂಚೆಯ ಇನಿ ಯಾನು ಇಲ್ಲಡೆ ಇಲ್ಲಾನು ಇನಿ ಯಾನು ಓಡಿಗಳ ಫೀಲ್ಡ್ ವರ್ಕ್ ಪೋತಿಜಾನು ಇನಿ ಯಾನು ಪನೊಂದುಲ್ಲೆ ಯಾನು ಎನ್ನೊಂಜಿ ಸ್ವಂತ ರಿಯಲ್ ಎಸ್ಟೇಟ್ ಸ್ಟಾರ್ಟ್ ಮಲ್ದಾನು. ಸೊ ಸ್ಟಾರ್ಟ್ ಮಲ್ದ ಮೂಜಿ ತಿಂಗೊಲಾಂಡು ದೇಪಣ ದುಂಬೆ ಪಂಡ ಒಂಜಿ ನಮಕ್ಕೆ ಏತ್ತು ಜನ ಎಡ್ಡೆ ನಮ್ಮ ವೆಲ್ ವಿಷಸ್ ಉಪ್ಪೇರ್ತುಲೆ ಅದೇ ನಮ್ಮ ಹಿತಶತ್ರುಲ ಉಪ್ಪೇರಿಗೆ ದುಂಬೆ ಪಂಡ ಓಲ ಬೆಲೆ ಆಪುಜಿ ದೇಪಣ್ಣ ಆತು ನಮಕ್ಕೆ ಎಡ್ಡೆ ಬಯಕುನಕ್ಲು ಉಪ್ಪೇರು ಅಂಚಿನ ಹಾಳು ಬಯಕುನಕ್ಲು ಉಪ್ಪೇರು ನಂಜಲೇರ್ನ ಆಶೀರ್ವಾದ ಅಂದೇ ಪನ್ನೋಡು ನಂಜಲೇರ್ನ ಆಶೀರ್ವಾದ ಅಡ್ಯಾನು ಎಡ್ಡೆ ನ್ಯಾಯ ಎತ್ತಂದೆ ಹಾಳಾತು ಜಾನು ಯಾನ್ ನಮ್ಮಿನ ದೈವ ದೇವರೇ ನಾನು ಖಂಡಿತವಾಗ್ಲೂ ಬಿಡ್ತಿಜಿ ದೇಪಣ್ಣ ನಮ್ಮ ಎಡ್ಡೆವಂತನ ಒರಿಯಾಗ ಖಂಡಿತವಾಗ್ಲೂ ಎಡ್ಡೆನೇ ರಿಸಲ್ಟ್ ತಿಕ್ಕುನು ದೇಪಣ್ಣ ಯಾನು ಒರಿಯಾಗ ಹೆಲ್ಪ್ ಮನ್ಪುನಾಗ ಯಾನು ಅಕ್ಲೇಡ್ದು ದಿಕ್ಕು ಎಡ್ಡೆ ದಿಕ್ಕು ಪಂಡದ ಯಾನು ಎಕ್ಸ್ಪೆಕ್ಟ್ ಮನ್ಪುಜಿ ದೇಪಣ್ಣ ನಮ್ಮ ಒರಿಯಾಗ ಹೆಲ್ಪ್ ಮಂತನಾಡ ಅವು ದೇವರು ನನ್ನೊಂಜಿ ಮೇಟು ನಮಕ್ ಹೆಲ್ಪ್ ಮನ್ಪಾರು ಏರ್ನ ಒಂಜಿ ರೂಪಡು ಹೆಂಗೆ ಮಸ್ತ್ ಅಂಚಿನ ಆತನು ಇನ್ಸಿಡೆಂಟ್ ದೇಪಣ್ಣ ಯಾನು ಮಸ್ತ್ ಜನಕ್ಕೆ ಒವೇ ಒಂಜಿ ಅಕ್ಲೇಡ ತಿಕ್ಕು ಪತ್ತು ಪಂಡದ ಯಾನು ಒಂಜಿ ಆಶೇಡ್ ಯಾನು ಹೆಲ್ಪ್ ಮನ್ಪುಜಾನು ಎಂಕ್ ಎನ್ನಡ್ದ ಆಪಿನ ಯಾನು ಹೆಲ್ಪ್ ಪ್ರತಿವರಿಯಾಗ ಮನ್ಪುಯಾನು ಅಂಚಾದುಪ್ಪುನಾಗ ನಮ್ಮ ಎಡ್ಡೆ ಮನಸ್ಸಿನವರಿಗೆ ಹೆಲ್ಪ್ ಮನ್ಪುನಾಗ ಖಂಡಿತವಾಗಲ್ಲ ನಮ್ಗೆ ದೇವೇರುಂಡತೆ ಅವು ಕುಡರೇನ ಮುಖಾಂತರ ನಮ್ಗೆ ಹೆಲ್ಪ್ ಮನ್ಪವ್ರಿಗೆ ಅಂಚಾಗ ಮಸ್ತ್ ಕಾರ್ಣಿಕ ಆತನು ದೈವ ದೇವರನ್ನ ಯಾನು ನಮ್ಮ ಎಡ್ಡೆ ಮಂತನ ನಮಗೆ ಖಂಡಿತವಾದಲ್ಲ ಎಡ್ಡೆ ದಿಕ್ಕೊಂಡು ಅಂಚೆನೆ ಒಂಜಿ ನಂಜಲೆರಗೊಂಜಿ ಪನ್ರೆಂಡು ಮುಖ್ಯವಾದಲ್ಲ ಈ ನಂಜಲೆರಗೊಂಜಿ ರಡ್ಡು ಪಾತ್ರೆ ಅನ್ ಪನ್ಪೇನು ಮೇಯ್ನ್ ನಂಜಲೆರೆಗ್ ಎಂಕ್ ಏತ ಎಡ್ಡೆ ಬೇಕು ರಂಚಿನ ಕೆಲವು ಕುರೆ ನಂಜಿ ದಕ್ಲು ಒಂದು ಉಪ್ಪೇರಿಗೆ ಅಂಚ ಆ ಕುರೆ ನಂಜಿ ದಕ್ಲೆ ಪನ್ಪಿನಿ ಹೆಚ್ಚವಾದ ಪಿದೆ ದಕ್ಲತ್ತು ನಂಜಲೇರು ನಮ್ಮ ಮಕ್ಳೇ ಅದು ಉಪ್ಪೇರು ದೇಪಣ್ಣ ಎಂಕ್ ಪಿದೆ ದಕ್ಲು ಔಟ್ಸೈಡರ್ ನಕ್ಲು ಪಾಪ ಎಡ್ಡೆನೆ ಪಾಪ ಗುರ್ತರ್ತೆ ಇಜ್ಜಿ ಆಂಡಲ ಒಂಜಿ ಅನ್ನ ಚಾನಲ್ಗೆ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪೇರು ಎಂಕ್ ಪನ್ನೋಡಂಡ ಎನ್ನ ಒಂಜಿ ಫ್ಯಾಮಿಲಿಡು ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪುಲೆ ಎಂದು ಪನ್ನಾಗ ಅಕುಲು ಪನ್ಪುನು ಯಾನು ಅಕಲ್ನ ಪುದರ್ ಮೆನ್ಷನ್ ಅನ್ಪುಜೆ ದೇಪಣ್ಣ ಅಕುಲ ತೂಪೇರವು ಏರ್ ಪಂತಿನಿಂದ ಅಕ್ಲೆಗೂ ಗೊತ್ತಾಪು ಒಂದು ವೀಡಿಯೋ ತುನಾಗ ಯಾನು ಒಂಜಿ ಕಡೆ ಫಂಕ್ಷನ್ ಪೋದುಪುನಾಗ ಎಂಕ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಎಂದು ಪನ್ನಾಗ ಆ ಜನ ಕುಡೋರಿ ಎಡ ಪನ್ಪಿನಿ ಆಲದಲ್ಲ ಪಕ್ಕಡೆತ್ತ ಸಬ್ಸ್ಕ್ರೈಬ್ ಅನ್ಪೇರು ಅನ್ಪಿನಿ ಅಲ್ಲೇ ಕಾಸು ತಿಕ್ಕೊಂಡೊಂದು ಯೂಟ್ಯೂಬರ್ ನಕ್ಲಿಗೆ ಗೊತ್ತುಪ್ಪು ಯೂಟ್ಯೂಬರ್ ನಕ್ಲಿಗೆ ಏಪ ಕಾಸು ತಿಕ್ಕೊಂಡೊಂದು ಅವಲ ಏತೋ ಒಂಜಿ ವರ್ಷ ಆಯಿರ್ಲೆ ಅವು ಆಯ್ತು ಅರ್ನಿಂಗ್ಸ್ ಬರ್ರೆ ಅದು 2 ವರ್ಷ ಆಯಿರ್ಲೆ ಅವು ದೇಪಣ್ಣ ಲೈಕ್ಸ್ದ ಮಿತ್ತತ್ತು ಅರ್ನಿಂಗ್ಸ್ ಬರ್ಪಿನಿ ನೆಟ್ ಮೇಯ್ನ್ ಯೂಟ್ಯೂಬ್ಡು ವ್ಯೂಸ್ ಪೋಣ ಮಾತ್ರ ಒಂಜಿ ಐಟು ಅರ್ನಿಂಗ್ಸ್ ಹಾಪಿನಿ ಕೆಲದಕ್ಲೆ ಪಾಪ 1.5 ವರ್ಷ ಪೋಪುಂಡು ಒಂಜಿ ಫಸ್ಟ್ ಯೂಟ್ಯೂಬ್ ಪೇಮೆಂಟ್ ಪಂಡದು ಅಂಚ ಅವು ಲೇಟ್ ಆದ ಪೆರ್ಲೆ ಅವು ಆಂಡ ಒಂಜಿ ಪನ್ಪುನೆ ಅನ್ ಒಂಜಿ ಮನುಷ್ಯನ ಒಂಜಿ ಬುದ್ಧಿ ಪನ್ಪಿನಿ ಒಂಜಿ ನಮ್ಮ ರಿಲೇಟಿವ್ಸ್ ಆದೇ ಅಕುಲು ಈ ನಮ್ನೆ ಪನ್ನೋಡಣ್ಣು ಕುಡೋರೆಡ ಅಲ್ಲಿಗೆ ಆಲ್ ಪೊಕ್ಕಡೆತ್ತು ಸಬ್ಸ್ಕ್ರೈಬ್ ಅನ್ಪೇರು ಅನ್ಪಿನಿ ಅಲ್ಲಿಗೆ ಐಟು ಕಾಸು ತಿಕ್ಕೊಂಡೊಂದು ಅಪ್ಪಗ ಅಕಲೊಂಜಿ ಏನು ಪನ್ಪುನ ಅಕಲೊಂಜಿ ಮೆಂಟಾಲಿಟಿ ಎಂಚೊಪ್ಪೊಡು ಎನ್ನಲಿ ಊರಿ ಅಕಲು ಕೊಡ್ಲಿ ನಮ್ಮ ಮಕ್ಕಳೇ ನಮಕ್ ಹಿತಶತ್ರುಲಾಂಡ ಐಡ್ದು ಮಿತ್ತು ಬೋಡ ಎನ್ನ ಫ್ಯಾಮಿಲಿ ದಕ್ಕಲೆ ದೇಪಣ್ಣ ಎನ್ನ ಅಪ್ಪೆಲ್ಲದಕ್ಲೆ ದೇಪಣ್ಣ ಎಂಕ್ ಪೊಪ್ಪಮ್ಮ ಇಜ್ಜಿರೋ ಆಲ್ರೆಡಿ ಯಾನ ಅನಾಥ ಜೀವನ ಎನ್ನ ಎಂಕೊಂಜಿ ದೇವರು ಕೊಡ್ತೀನಿ ಒಂಜಿ ಕಂಡನಿ ಬಕ್ಕ ಎನ್ನ ರಡ್ಡು ಜೋಕುಲು ಮುಕ್ಕುಲೆ ಎನ್ನ ಸಂಸಾರ ಬಕ್ಕ ಎಂಕ್ ಪೂರೆಲ್ಲ ಉಲ್ಲೇರು ಪೂರ ಪುದರ್ ಪೂರ ಉಲ್ಲೇರು ಅಂಡ ಏರ್ಲ ಇಜ್ಜೇರು ಎಂಕ್ ಮಲ್ಲ ಫ್ಯಾಮಿಲಿ ಮಲ್ಲ ಎನ್ನ ಅಂಡ ಏರ್ಲ ಇಜ್ಜೇರು ಎಂಕ್ ಪಾಪ ಆ ದೇವರು ಕೊಡ್ತಿನ ಕೆಲದಕ್ಕಲು ಎಡ್ಡೆಡು ಎಂಕ್ ಪಾಪ ಏತ್ ಜನ ಎಂಕ್ ಪಂಡ ಎನ್ನ ಬಿಸ್ನೆಸ್ದ ಅವಡು ಅತ್ತ ಎಂಚಿನಲ್ಲ ಅವಡು ಅತ್ತ ಯೂಟ್ಯೂಬ್ದ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಪಾಪ ಏತೋ ಜನ ಹಿಂಗೆ ಸಪೋರ್ಟ್ ಮಾಡ್ತೀರಿ ಅವು ಅಕ್ಕಲ ಎಡ್ಡೆದನ್ನ ದೇಪಣ್ಣ ಯಾನು ಒರಿಯಾಗ ಎಡ್ಡೆ ಮಂತನಣ್ಣ ಇಂಕ ಖಂಡಿತವಾದಲ್ಲ ಇಂಕ ಕುಡುರೇನ ಮುಖಾಂತರ ದೇವೇರು ಕಡಪುಡ್ದು ಕೊರ್ಪೇರೆ ಎಡ್ಡೆ ಜನಕ್ಲೇಗು ಎಂಕುಲು ಎಡ್ಡೆ ಮಂತನ ಖಂಡಿತ ಎಡ್ಡೆ ತಿಕ್ಕುಂಡು ಎಂಕ್ಲೇಗು ಎಂಕಲ್ನ ಫ್ಯಾಮಿಲಿದ ಅಕ್ಕಲು ಓಡೆ ಮುಟ್ಟ ನಂಜೆಲೇರು ಪಂಡ ಅವು ಪಂತಿನ ಪ್ರತಿ ಒಂಜಿ ಪಾತ್ರೆಲ್ಲ ಎಂಕ ನೆನಪುಂಡು ಆ ಒಂದು ಪಂತಿನ ಪಾತ್ರೆ ಕುಚ್ಚನದ ಪಾತ್ರೆ ಪುರ ಎಂಕ ಅನುಭವಿಸಿದ ನಲ್ಲಿಗೆ ಗೊತ್ತು ಆ ಪೂರ ಬೇನಿನ ದೀವೊಂದು ಸೈಸೊಂದು ಯಾನು ಇತ್ತೆ ಉಲ್ಲಾನು ಅಣ್ಣ ಅಂಚಿನ ನಂಜೆಲರ್ನೆ ದುಡ್ಡು ನಮ್ಮ ಹಾಳಾಯರ ಬಲ್ಲಿ ಎಡ್ಡಾದದು ಪೋಡು ಅಕ್ಲಿಗೆ ಎನ್ನ ಫ್ಯಾಮಿಲಿ ದಕ್ಲು ಆತು ನಂಜೆಲೇರು ಉಲ್ಲೇರು ಎಕ್ಕಲ್ರ ಬರ್ಪೇರು ಎನ್ನೆಟ್ಟು ತೂಲೆ ನಿಕ್ಲು ಬೋಡಿತನಂಡ ವ್ಯೂಸ್ ಮಸ್ತ್ ಉಪ್ಪುಂಡು ಲೈಕ್ಸ್ ಅಂತೆ ಉಪ್ಪುಂಡು ಅಣ್ಣ ಅಕ್ಲಿಗೆ ಮಂಗನಕ್ಲಿಗೆ ಆತು ಗೊತ್ತು ಪೂಜಿ ಲೈಕ್ಸ್ ಇಡತ್ತೆ ನೆಟ್ಟು ಕಾಸು ಬರ್ಪೇನಿ ವ್ಯೂಸ್ ಇಡೊಂದು ಬೊಕ್ಕ ಬಾಕಿ ದಕ್ಕಲು ಅಂಚಿನ ಕೆಲವ್ದ ನಂಜೆಲ್ಲರ್ ನಕ್ಲಿಗೆ ಫ್ಯಾಮಿಲಿ ಎತ್ತಂದಿ ನಕ್ಲಿಗ್ಲ ಅನ್ಪ ಕೆಲವ್ದ ನಮ್ಮದು ಹಾಲು ಹಾಕ್ಲಿಗೆ ಅನ್ಯಾಯ ಮಂತದಿಜ್ಜಿನಲ್ಲ ಹಾಳು ಬಯಕದಿಜ್ಜಿನಲ್ಲ ಕೆಲವು ನಂಜೆಲ್ಲ ನಕ್ಲು ಒಂದು ಉಪ್ಪೇರು ಕೆಲವ್ದ ಈ ಕೊರೋನಾಗಂಡಲ ಮರ್ದುಂಡಿಗೆ ಇನ್ನು ನಂಜಿಗೆ ಮರ್ದಿಜ್ಜಿ ಅವು ಸತ್ಯ ಬಾತೇರು ದೇಪಣ್ಣ ನಮಕ್ ಈತ ನಾನು ಒರಿಯ ಪ್ರೋಗ್ರೆಸ್ ಹಾಕೊಂಡು ಬಂಡಕ್ಕೆ ಮುಕ್ಲಿ ಕೆಲವುದಕ್ಲಿ ತೂಯರ್ ಹಾಪುಜಿ ಅಕುಲೆಂತೂ ದುಮ್ಮು ಪೋಪುಜೇರು ಕುಡರೆಲ್ಲ ಒಂಜಿ ಅಕಲ್ನ ಬಂಜಿದ ಪಾಡ್ಗೆ ಬಂಗ ಬತ್ತದ ಎದುರು ಪೋನಾಗ ಅವೆಲ್ಲ ತೂಯರ ಆಪುಜಿ ಕೆಲದಕ್ಲಿ ಎಂಕ್ ಏರ್ನಲ್ಲ ಬ್ಯಾಕ್ಗ್ರೌಂಡ್ ಸಪೋರ್ಟ್ ಇಜ್ಜಿ ಆಂಡಲ ಎಂಕ್ ಯಾನೆ ಪುಷ್ಮಂತದ ಪೋಂದುಲ್ಲೇನು ಒಂಜಿ ನರಪುರಿನ ಎಂಕ್ ಸಪೋರ್ಟ್ ಇಜ್ಜಿ ಒಂಜಿ ಆಣ್ ಮಗಲಕನ ಯಾನು ಬೆನೊಂದುಲ್ಲೇನು ದೇಹಕ್ಕೆ ಬೆನ್ನೋಡು
ಹೆಚ್ಚಿನಕ್ಲಿಗೆ ನಾನು ಪಂತೇನು ಫೇಸ್ಬುಕ್ ಕೂಡಲ ಪಾಡ್ದಿತ್ತೇನೆ ಎನ್ನ ಕಣ್ಣನ್ನು ಒಂಜಿ ಮಂಗಳದೇವದ ಒಂಜಿ ಮರ ಬೊಡ್ದು ಕಾರ್ ಸರ್ಜರಿ ಆತನು ಅಡ್ದ ಕಾರಿಗೆ ಪಾಪ ಒಂದು ಉಲಾಯ್ಡ್ ಸ್ಟೀಲ್ ರಾಡ್ ಪಾಡ್ದನು ಅರೆಗ್ ಬಂಗ ಕೊರೆ ಬಲ್ಲಿ ಪಣ್ಣದು ಯಾನ್ ಅರೆಗ್ ಬೆರಿಸಹಾಯದು ಯಾನ ಒಂಜಿ ನಾಯಿ ಬೆಂದಿಲಕ ಬೆನ್ನೊಂದುಲ್ಲ LIC ರಿಯಲ್ ಎಸ್ಟೇಟ್ ಪೂರ ಮಂತದ ದೇಗೆ ಎಂಕಿ ಈತ್ ಬಂಗ ಬರ್ತದ ಬೆನ್ನೋಡು ಒಂಜಿ ನರಮನಿ ಬೆಂದಿನಲ ಆಕಲಿ ಮಿತ್ತು ಬನ್ನಗ ತುಗಿಯರ್ಲ ಆಪುಜಿ ಜನಕ್ಲಿಗೆ ಅಂಚಿನಕಲು ಒಂಜಿ ಹೆಲ್ಪ್ ಮನ್ಪುನ ಬಿಡ್ಲೆ ಹೆಂಗೆ ಹೆಲ್ಪ್ ಮನ್ಪೋಡು ಅಟ್ಲೀಸ್ಟ್ ಒಂಜಿ ಎಂಕುಲು ಬಂಗೋಡುಪ್ಪುನಾಗ ಒಂಜಿ ಫೋನ್ ಅಂತದೆ ಎಂಚೊಲ್ಲರು ಇನ್ನ ಜೋಕ್ಲೆನ ಎಂಚು ಸಾಂಕೊಂದಿಲ್ಲ ಜೋಕ್ಲೆ ಬಂಜಿಗುಂಡ ಒಂಜಿ ಕಾಲ್ ಮಂತದಕ್ಕೆ ಏನು ಜೀರು ಫ್ಯಾಮಿಲಿ ದಕ್ಲ ಆವಡು ಫ್ರೆಂಡ್ಸ್ ಆವಡು ಇಂಚಿನ ಫ್ಯಾಮಿಲಿ ಎಂಕ್ಲೆ ಬೋಡ ಇಂಚಿನ ಫ್ಯಾಮಿಲಿ ಎಂಕ್ ಬುಡ್ಚೆಂಕ್ ಯಾನ ಐಕ್ ಪೂರೆಡ್ಲ ದೂರ ಅದು ಇತ್ತೆ ಒಂಥರ ಹ್ಯಾಪಿ ಅದು ಉಲ್ಲೇನು ಮೊಕ್ಕಲು ಖಾಲಿ ವೀಡಿಯೋಡು ತೂವಾಡು ಇಂಚಿನಕ್ಲು ಇಂಚಿನಕ್ಕೆ ಎಂಕ್ಲಿಗೆ ಪುದರ್ಗ ಯಾನ್ ಏರ್ನಲ್ಲ ಮೆನ್ಷನ್ ಅನ್ಪುಜಿ ಎಂಕ್ ಎನ್ನ ಫ್ಯಾಮಿಲಿ ದಕ್ಕಲು ತೀರ್ನಾಗ ಪಂತೀರು ಎಂಕ್ ಪನ್ನಿನ ಪಾತೆರ ಪೂರ ಉಂಡದು ಅಕ್ಲಿಗೆ ಎಂಕದಲ್ಲ ಹಾಳಾತಜಿ ಎಂಕ್ ದೇವ್ರನ ತಟ್ಟಿ ಅನ್ ಮಿತ್ಯವತಿನ ತಂದೆ ಕಂತದ ಜ ಎಂಕ್ ಎಂಚಿನ ಬೆಲೆ ಕಟ್ಟಿದಿನ ಅಕ್ಲನ ಜೋಕುಲೆ ಕೆಲದಕ್ಲ ಇಂಟರ್ಗಾಸ್ಟ್ ಆತನು ಮ್ಯಾರೇಜ್ ಎಂಕ್ ದೇವ್ರನ ದಯಟು ಪೊದು ಬರ್ತದೆ ಎನ್ನ ಒಂಜಿ ಎಡ್ಡ ರೀತಿಯಲ್ಲಿ ಎಂಕೊಂಜಿ ಪೊದು ಬರ್ತದೆ ಆತನ ಎಂಕ್ ಅವಳು ಒಂಜರ ಸಾರ ಜನ ಕ್ರೌಡು ಎಡ್ಡ ಅರೇಂಜ್ ಮ್ಯಾರೇಜ್ ಆತೀನಿ ಎಂಕ್ಲ ಯಾನ್ ತುಂಬ ಸ್ಟೈಲ್ ಮನ್ಪುನ ಎಪ್ಪನ ನಿತ್ತೀರು ಆಲು ಭಯಂಕರ ಸ್ಟೈಲ್ ಮನ್ಪೋಲು ಎರ್ನೊಟ್ಟಿಗೆ ಬಲ್ತು ಬೋಪಲದಾದ ನಂದು ಪಂದು ಬೋತಿನಕ್ಲ ಜೋಕೊಲೆ ಬಲ್ತು ಬೋತೀನಿ ಕುಡರೇನೊಟ್ಟಿಗೆ ನಂಜೆಲೆರು ಎಂಚೆತ್ತನಲ್ಲ ನಂಜಿ ಮನ್ಪೇರಿ ಆಡ ಎಳೆಪನಕುಲು ಎಂಚೆತ್ತನಲ್ಲ ಮಿತ್ತು ಬರ್ಪೇರಿ ಅವು ದೇವರ ಅನುಗ್ರಹ ಇತ್ತನಲ್ಲ ಏರಿ ಏತೆ ನಂಜಿಗಾರನಲ್ಲ ಅವು ಅಕ್ಲೇನೆ ತಿನ್ಪಿನ ತಂದು ಎದುರ್ದಕ್ಲೇನೆ ತಿನ್ಪುಜಿ ಇಂಕದಲ್ಲ ಬೇಜಾರ್ಲೆಜ್ಜಿ ಕೆಲದ ನಂಜೆಲ್ಲ ನಕ್ಲು ಓಡೆ ಮುಟ್ಟವಣ್ಣ ತೂಪೇರು ಪೂರ ತೂಪೇರು ಲೈಕ್ಲ ಕೊರ್ಪೇರು ಐಡ್ದಕ್ಕ ಕೂಡ ಪಿರದೆಪ್ಪುನ್ಗೆ ಮಕ್ಕರ ಮಾರೆ ಲೈಕ್ ಕೊರ್ಪೇರು ಕೂಡ ಅಕ್ಲೆ ನಂಜಿಗಾರನಾಗೂ ಕೂಡ ಪಿರದೆಪ್ಪುನ್ ಡಿಸ್ಲೈಕ್ ಮನ್ಪುನಕ್ಲು ಒಪ್ಪೇರು ಎಂಕ್ಲೆದಾಲ ಎಫೆಕ್ಟ್ ಆಪುಜಿ ನಿಕ್ಲು ಲೈಕ್ ಕೊರ್ಲಿ ಅತ್ತ ಡಿಸ್ಲೈಕ್ ಕೊರ್ಲಿ ಎಂಕ್ಲೆದಾಲ ಆಪುಜಿ ಎಂಕ್ಲೆದಾಲ ಎಫೆಕ್ಟೇ ಆಪುಜಿ ಯೂಟ್ಯೂಬರ್ ನಕ್ಲಿಗೆ ಒಂಜಿ ಯೂಟ್ಯೂಬರ್ ಆವಡಾಂಡಲ ಹಾಕ್ಲಿಗೆ ಒಂಜಿ ಆತು ಬಂಗ ಬರ್ತದೆ ಎಡಿಟಿಂಗ್ ಮಂತದ್ದು ರಾತ್ರಿ ಪುಲ್ಲ ಮುಟ್ಟ ಎಡಿಟಿಂಗ್ ಮಂತದ್ದು ಐತ ಪಿರವಡು ಬರ್ಪುನ ಎಫರ್ಟ್ ಆ ಯೂಟ್ಯೂಬರ್ ನಕ್ಲಿ ಮಾತ್ರ ಗೊತ್ತುಪ್ಪು ಒಂಜಿ ಮಲ್ಲ ಯೂಟ್ಯೂಬರ್ ಅವಡು ಎಲ್ಲಿ ಯೂಟ್ಯೂಬರ್ ಅವಡು ಅಕ್ಲು ಪಾಡ್ನ ಎಫರ್ಟ್ ಅವು ಅಕ್ಲೇ ಮಾತ್ರ ಗೊತ್ತುಪ್ಪುನು ತೂಪು ನಕ್ಲು ಕೆಲದ ಪೆಟ್ಟು ಕಮ್ಮಿಲು ಕಮೆಂಟ್ಸ್ ಪಾಡ್ದು ಹೋಗ್ತೀರು ಬೇಲದಂತಿನ ಯಾನಂಚಿನ ಕಮೆಂಟ್ಸ್ನೆಲ್ಲ ಒಂದು ಕಜ ಹೊಡಿತಿಲ್ಲಕನೆ ಅಡಿತದೆ ಡಿಲೀಟ್ ಮಂತು ಬಿಟ್ಪೇನು ಅಂಚಿನೇನು ದೀಪುಲ್ನೇಜಿ ನಮ್ಮ ಕೂಡ ಆಕಲಿಗೆ ಕೂಡ ನೆರೊಂದು ಕುಲ್ಲುಂಡ ಕೂಡ ಅವು ಜೋರಾಪುನ ಐಡ್ದು ಬೆಟರ್ ಅವೇನು ಡಿಲೀಟ್ ಮಂತು ಬಿಟ್ಪಿನಿ ಅಂಚಿನ ಪುರ ಉಲ್ಲೇರು ದ್ಯಾಗ್ ನಿಕ್ಲಿಗೆ ಒಂಜಿ ಅಟ್ಲೀಸ್ಟ್ ಒಂಜಿ ಸಪೋರ್ಟ್ ಮನ್ಪರ ಐಜಿನಾಂಡ ಒಂಜಿ ಮನಿ ಪಂದೆ ಕುಲ್ಲುಲೆ ನಮ್ಮ ಲೈಫ್ ಪನ್ನಿಮಕ್ಕೆ ಒಂಜಿ 4 ದಿನದ ಲೈಫ್ಗೆ ಏಪ ಪೋಪ ಅಂದ ಪನ್ನಿಯರ ಪೂಜಿ ಇನ್ನಿತ್ತಿನಕ್ಲು ಎಲ್ಲೇ ಪೂಜೆರು ದಂಟದು ಒಂಜಿ 4 ದಿನದ ಬಾಳ್ವೆ ಐಟ್ಲ ಈ ನಂಜಿನರ ಕಟ್ಟ ಮಂತದ್ದು ಉಪ್ಪುನ ಒಂಜಿ ಒರಿಯಾಗ ಅಟ್ಲೀಸ್ಟ್ ಒಂಜಿ ನಿಕ್ಕುಲು ಕಾಸು ಕೊರ್ಪುನ ಬಿಡ್ಲಿ ಒಂಜಿ ಸಪೋರ್ಟ್ ಮನ್ಪುಲಿ ಅವೇನು ಬಿಡ್ದು ನಂಜಿ ಕಾರೊಂದು ಪತ್ತೊಂದು ಅದು ಬೇನೆ ದೀದೆ ಅನ್ನು ಈತ್ತು ವರ್ಷೋಡುಲ್ಲೇನು ಅವೇನು ಪೂರ ಪಟ್ಟೆ ಅನ್ನು ನೆಟ್ಟೆ ಯೂಟ್ಯೂಬ್ ಪನ್ಪೇನು ಟೈಮ್ ಬರಡು ಪ್ರತಿ ಒರಿಯನ ಏಟು ಒಂಜಿ ಒಂದು ಮನ್ಪುನಾಗ ಒಂಜಿ ಬಿರೆಲ್ ತುಪ್ಪನಾಗ 4 ಬಿರೆಲ್ ನಮನ್ ತುಪ್ಪ ಅವನಿಗೆ ಅಂಚದಪ್ಪನಾಗ ಎಂಕ್ ಯಾನು ಮರ್ಯಾದಿಡಿ ಯಾನು ಒಂಜಿ ಪೊರ್ಲು ಅರೇಂಜ್ ಮ್ಯಾರೇಜ್ ಆದಿ ಬೈದೇನು ಎಂಕ್ ಬೆಲೆ ಕಟ್ಟಿದಿನಕ್ಲು ಏರೇರು ಎಂಚೆಂಚಾದ ಪೋತೇರು ಪಂಡ್ರ ಪೂಜಿ ಕಾಲಚಕ್ರದ ನಿಯಮ ಮಿತ್ತಿತ್ತಿನ ಮುಳ್ಳು ತಿರ್ತು ಜಪ್ಪೊಡಿ ಏರೆಲ್ಲ ಏರ್ ಎಂಚಾಪಿರನ್ ಪಂಡ್ರ ಪೂಜಿ ಎಡ್ಡೆಡುಪ್ಪುಲೆ ಎಡ್ಡೆಡಿತ್ತನ ನಿಕ್ಲೆ ಖಂಡಿತವಾದಲ್ಲ ನಿಕ್ಲೆಗ್ಲೆ ಎಡ್ಡೆ ಆಪುನು ಓಕೆ ಫ್ರೆಂಡ್ಸ್ ನಿಕ್ಲಿಗೆ ಇನ್ನಿತ ವೀಡಿಯೋ ಇಷ್ಟನ ಪ್ಲೀಸ್ ಲೈಕ್ ಮನ್ಪುಲಿ ಶೇರ್ ಮನ್ಪುಲಿ ಕಮೆಂಟ್ ಮನ್ಪುಲಿ ಅಂಚಿನ ಸಬ್ಸ್ಕ್ರೈಬ್ ಮನ್ಪುಲಿ ಓಕೆ ಎಡ್ಡೆ ಹೆಂಗ್ ಎನ್ನ ಏರ್ ಪೂರ ವೆಲ್ ವಿಶಸ್ ಸುಲ್ಲಿರ ಅಕ್ಲಿ ಪೂರೆಗ್ಲ ಆ ಕೊರಗಜ್ಜ ದೈವ ನಮ್ಮಿನ ದೈವ ಪೂರ ನಿಕ್ಲಿಗೆ ಎಡ್ಡೆ ಮನ್ಪಡು ನನಲಾತ ಎಡ್ಡೆ ಮನ್ಪಡು ದೇವಿಯರು ಸೊ ಕೀಪ್ ಸಪೋರ್ಟಿಂಗ್ ಫ್ರೆಂಡ್ಸ್ ಆ್ಯಂಡ್ ಬಾಯ್.